ಕೋರಿ ಬೇಯರೆದಿದ್ದು ಅವು ಒಂತೆ ಬೇಯೊಂದು ಬಂದಾಗ ಒಂಜಿ ಅರೇಪುದಲಕ ಕಡೆದು ಪಾಡುವ. ಅವು ಪಾಡುನ ನಿಗಲಿಗೆ ಕೋರಿ ಸುಕ್ಕ ಬಾರ್ ಲೈಕ್ ಹಾಪು. ಎಂಕಲೆ ಕಾಲಿನಿ ಸುಕ್ಕ ಮಾತ್ರ ಅತ್ತು ಅಮಲ ಬತ್ತೀರ್. ಎಂಕಲಿಗೆ ಇನಿ ಕಬಾಬ್ಲ ಉಂಡು. ಕಬಾಬ್ದ ಮಸಾಲ ರೆಡಿ ಆತನ ಕಲರ್ ಬೈದಿಂತಲೆ. ಅವು ನಮ್ಮ ಮುಂಚಿನ ಬೆಚ್ಚ ನೀರು ನನೆ ದೀಪತಿ ಅಂಚ ದೆಡ್ಡ ಕಲರ್ ಬರ್ಪುಂಡು. ಕಬಾಬ್ ಎರೆ ಇಷ್ಟ ಇಜ್ಜಿ ಬನ್ನಿ, ಮಾತೆರೆಲ್ಲ ಕಬಾಬ್ ಇಷ್ಟ ಆಪುಂಡು. ಅವಲ ಈ ಬರ್ಸೋಗಂತೂ ಭಾರಿ ರುಚಿ ಆಪುಂಡು. ದುಂಬುದಾಗಲು ಪೂರ ಕೊರೊಂತೆರ್ಗೆ ಒಂದು ತಿಪ್ಪಿಡ್ ಪೂರ ಪಾರ್ದ್ ಕೊರೊಂತೆರ್ಗೆ ಹಿಂಗೆ ಪನ್ನನೆ ಬಾಯಿ ನೀರು ಬರೋದುಂಡು. ಒಂದಿಟ್ಟು ದಾಲ ಎಜ್ಜಿ ಖಾಲಿ ಉಪ್ಪು ಮಂಜೋಲು ನೀರುಳ್ಳಿ ಟೊಮೆಟೊ ತುಲೆ ಒಂದು ಸೂಪ್ ನಮ್ಮ ಒಂದೊಂದು ದುಂಬು ತಿಪ್ಪಿಡ್ ಬರ ಕೊರೊಂತೇರು. ಅಡ್ಡೆ ಆತನು ಅದೇ ಕಲರ್ ತುಲಿಗೆ ಎಂಚ ಆತಂಡು. ಆ ಓಪೀಸ್ ಬೈತನ್ ಗೊತ್ತಿಜ್ಜಿ ಪಾಡುವೆ ಪೂರ ತಿಪ್ಪಿ ವಸ ಇದೆ ರಾರು. ಉಪ್ಪು ತುಲಿ, ಉಪ್ಪುಲ ಖಾರಲ್ಲ ತುಲಿ, ಖಾರ ಕಮ್ಮಿ ಆಡ ಪಾಡೋಡು ನಮ್ಮ. ಹಾ ಬೆಚ್ಚನೆ ವಾ ಎಡೆ ತುಲಿ ಉಪ್ಪು ಖಾರ ಎಲ್ಲ ಸರಿ ಉಂಟು. ನಾಟಿ ಕೋಳಿ ಸುಕ್ಕ, ಹುರ್ದ ಕೋಳಿ ಸುಕ್ಕ, ನಮ್ಮ ಬೆಚ್ಚ ಬೆಚ್ಚ ಸುಕ್ಕದಲ್ಲಿ ಆ ಎಡ್ಡೆ ರುಚಿ ಆತನು ತುಲೆ. ತುಲೆ ಇಂಚ ಒಂಜಿ ಇಂಜಿ ಪೀಸ್ ಪಾಡೋಡು. ಪಾಡಿ ಕೂಡಲೇ ನಮ್ಮ ಕೈಲಿ ಪೂರ ಪಾಡ್ರೆ ಬಲ್ಲಿದ ಅಲ್ಲ, ಚೂರು ಬೇಸೊಪ್ಪು ಪಾಡೋಡು, ಒಡ್ಡೆ ಫ್ಲೇವರ್ ಬರ್ತದೆ. ತುಲೆ ನಮ್ಮ ಕಬಾಬ್ ರೆಡಿ. ರೆಡಿ. ಹೋಮ್ ಮೇಡ್ ಮಸಾಲ, ಇಲ್ಲದನಿ ಮಸಾಲ. ಮಾತೆರೆ ಗ್ಲಾಸ್ ಮೇಲೆ ಯಾನ ನಿಕ್ಲೇನ ಮೊಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ನಮ್ಮ ಉಡುಪಿಡು ಜೋರು ಬರ್ಸ ಬರೋದುಂಡು ತುಲೆ. ಬರ್ಸ ಇಜ್ಜಿ ಬರ್ಸ ಇಜ್ಜಿ ಬಂಡದು ಈತು ಬರ್ಸ ಬರೋದುಂಡು ಪನ್ನಂಡ. ಆಯ್ಕಿ ಒಂಜಿ ಬರ್ಸದ ಪೊರ್ತುಗು ಎಂಕುಲೊಂಜಿ ಊರ್ದ ಕೋರಿದ ಸುಕ್ಕ ತುಲೆ, ಊರ್ದ ಕೋರಿಂದು ತುಲೆ, ಊರ್ದ ಕೋರಿದ ಸುಕ್ಕ ಮಲ್ಪೆರೆ ಪಿದಾರ್ದ. ಇತ್ತೆ ಸುಕ್ಕ ಎಂಚ ಮಲ್ಪುನಂದ್ ಪಂದ್ ಕೊರ್ಪೆ ಬಲೆ. ಊರ್ದ ಕೋರಿದ ಸುಕ್ಕ ಮಲ್ಪೆರೆಗ್ ಅತ್ತರ ಕೋರಿ ಸುಕ್ಕ ಮಲ್ಪೆರೆಗ್ ನಮಕ್ ಮೇನ್ ಆದ್ ಬೋಡುಪ್ಪುನಂಚಿತ್ತಿ ನಾವು ಸುಕ್ಕದ ಪೊಡಿ. ಈ ಸುಕ್ಕದ ಪೊಡಿ ಎಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋ ಯಾನ್ ಒಂದೆರಡು ದುಂಬು ಮಲ್ತಿತ್ತೆ. ಅವೆಲ್ಲ ಯಾನ್ I card ಪಾಡ್ದುಪ್ಪೆ, ನಿಗಲ್ ತೂವೊಲಿ. ಇನಿ ಎಂಕುಲು ಸುಕ್ಕದ ಪೊಡಿ ಇಲ್ಲಡ್ ಮಲ್ತೊಂದು ಇಜ್ಜ. ಎನ್ನ ಒಂಜಿ ಫ್ಯಾಮಿಲಿದ ರಿಲೇಟಿವ್ ಉಲ್ಲೇರು, ಅರ್ನ ಒಂಜಿ ಸುಕ್ಕದ ಪೊಡಿ ಈ ಫಿಶ್ ಫ್ರೈ ಮಸಾಲ ದುಪ್ಪಡು ಅತ್ತಡ ನಮ್ಮ ಸುಕ್ಕದ ಪೊಡಿ ಬೊಕ ಚಿಕನ್ ಮಸಾಲ ಐತ ಒಂಜಿ ಅಂಗಡಿ ಓಪನ್ ಮಲ್ದೆರ ಉದ್ಯಾವರಡ್. ಯಾನ್ ಐತ ಪೂರ ಡೀಟೇಲ್ಸ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ಅಲ್ಪರ್ದ್ ಯಾನ್ ಮಸಾಲದ ಪೊಡಿ ಕಂದೆ. ಎಂಕುಲು ಏನು ಮಲ್ತ ಪಂಡ ಕಾಲ್ ಕೆ ಜಿ ದಾತು ಒಂಜಿ ಮಸಾಲ ಪೊಡಿ ಕಂದೆ. ಎಂಚ ಉಂಡು ತೂಕ ಬಂದದು. ಇತ್ತೆ ಒಂದು ರುಚಿ ಎಂಚ ಆಪುಂಡು ಯಾನ್ ಲಾಸ್ಟಿಗೆ ಪನ್ಪೆ. ಅಕಲೆಗೆ ಗೊತ್ತಿಜ್ಜಿ ಯಾನ್ ಅಕಲ ಒಂಜಿ ಒಂದು ಚಿಕನ್ ಸುಕ್ಕದ ಪೊಡಿ ಕಂತದ ಯಾನ್ ಇನಿ ವಿಡಿಯೋಡ್ ಪಾಡೊಂದುಲ್ಲೆ ಪಂಡದು. ಯಾನ್ ಜಸ್ಟ್ ಪೋದು ಪಪ್ಪನ್ ಕಡ ಪೊಡಿ ಎಂಕೊಂಜಿ ಸುಕ್ಕದ ಪೊಡಿ ಪತ್ತಲೆ ಅಂದ್ ಅಂಚ ಅಗ್ಲು ಕೊರಿಯರ್. ಅಗಲಿ ಗೊತ್ತಿಜ್ಜಿ, ಒಂದು ವಿಡಿಯೋ ತೋನ ಅಗಲಿ ಒಂಜಿ ಸರ್ಪ್ರೈಸ್ ಆದುಪ್ಪು. ಇತ್ತೆ ಸುಕ್ಕದ ಪೊಡಿ ರೆಡಿ ಉಂಡು. ನಮ್ಮ ಇತ್ತೆ ಸುರುಕು ಈ ಕೋರಿನ ಒಗ್ಗರಣೆಡ್ ಬೇಯ್ಪಾವೊಡು. ಒಂದು ಊರ್ದ ಕೋರಿ ಬೇರೆ ಮಸ್ತ್ ಪೊರ್ತು ಐಕ್ ಬೋಡದು ನಮ್ಮ ಲಿಂಬೆ ಬೊಕ ನೆಯಿ ಪೂರ ಪಾಡೊಡು ಆಪುಂಡು. ಒಗ್ಗರಣೆ ದಿವೆರೆಗ್ ತೊಲಿ ಈತು ಪೂರ ಗೆತ ನೋಡು ನಮ್ಮ. ಯಾನೊಂಜಿ ಮೂಲೊಂಜಿ ರಡ್ಡೆ ಮುಕ್ಕಾಲು ಕೆ ಜಿ ದಾತುಂಡು ಊರ್ದ ಕೋರಿ. ಐಡ್ ಬೊಕ ಒಂಜಿ ನಾಲೈನ್ ನೀರುಳ್ಳಿನ ಎಡ್ಡೆ ಪಪ್ಪ ಮೂರ್ದು ಕೊಡ್ತೇರು. ಐಡ್ ಬೊಕ ಒಂಜಿ ಟೊಮೆಟೊ ಗೆತೊಂದೆ. ಬೊಕ ಸಾಸೆಮಿ ಒಗ್ಗರಣೆ ದಿವೆರೆಗ್, ಬೊಕ ಬೇಸೊಪ್ಪು, ಬೊಕ ತಾರದೆಣ್ಣೆ ಪಾಡ್ಲೆ. ಅಂಚೆನೆ ನಿಗಲು ಕೋರಿ ಬೇಯನಗ ಒಂಚೂರು ತುಪ್ಪ ಪಾಡ್ಲೆ, ಅವು ಲಾಯ್ಕ್ ಆಪುಂಡು. ನೆಯ್ ಪಾಡ್ಲೆ. ಬೊಕ ಲಿಂಬೆ ಲಿಂಬೆದ ರಸ ಪಾಡೋಡು. ಐಡ್ ಬೊಕ ನಮಕ್ ನೀರುಳ್ಳಿ ಬೇಯನಗ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಪಾಡೊಡ್ತಲ್ಲ. ಯಾನೇಕ ಬೆಳ್ಳುಳ್ಳಿ ಬೊಕ ಶುಂಠಿನಿ ಒಂದು ಕಲ್ಲು ಪಾಡ್ದಿತ್ತೆ, ಲಾಯ್ಕ್ ಮಲ್ತು ಗುದ್ದೊಡು ನೇನು, ಐತ ಪೇಸ್ಟ್ ಮಲ್ಪೊಡು. ಇತ್ತೆ ನಮ್ಮ ಒಗ್ಗರಣೆ ದೀಕ. ಬೊಕ ನಿಗಲಿ ಸುಕ್ಕದ ಪೊಡಿ ಇತ್ತಂಡ ರಪ್ಪ ಪೊಡು ಕಜಿಪುದಲ ಬಂಗ ಇಜ್ಜಿ. ಒಂದು ಊರ್ದ ಕೋರಿ ಆಯಿ ನೀರ್ದವರ ಒಂಚೂರು ಬೈಯರೆಗೆ ಒಂಚೂರು ಪೊರ್ತು ತಾಗೋಡು. ಸುರುಕು ನಮ್ಮ ಗ್ಯಾಸ್ ಪೊತ್ತದು ಒಂಜಿ ಬಾಜನೆಗೆ ತೊಂಗ ತುಲಿತೆ. ಬಾಜನೆ ಬೆಚ್ಚ ಆತನು. ಬೆಚ್ಚ ಬೊಕ ನಮಗೆ ಏತು ಬೋಡಾತು ಎಣ್ಣೆ ಪಾಡೋ ನೋಡು. ಎಂಕಲ್ ಒಂತೆ ಎಣ್ಣೆ ಪಾಡುವ, ಬೊಕ ಒಂತೆ ಒಂಜಿ 2 ಚಮಚದಾತು ತುಪ್ಪ ಪಾಡುವ. ಉಂದು ಎಂಕಲ ಬಿರಿಯಾನಿ ಮಲ್ಪುನ ಬಾಜನ. ಎಂಕಲೆಗ್ ಸುಕ್ಕ ಯಾಪಲ ಯಾನ್ ಉಂದು ಬಾಜನೋಡು ಮಲ್ಪುನ್ ತುಲೆ. ಉಂದು ಬಾಜನೋಡು ಉಂದು ಕಿನ್ಯ ಆಪುಂಡು. ಎಂಕಲೆಗ್ ಕೋರಿ ಪೂರ ಮೋಪೆರೆ ಲಾಯ್ಕ್ ಆಪುಜಿ. ಅಂಚದೆ ಯಾನಿನಿ ಬಿರಿಯಾನಿ ಮಲ್ಪುನ ಬಾಜನೋಡೆ ಮಲ್ತೊಂದುಲ್ಲೆ. ತುಲೆ ತುಪ್ಪ ಒಂಜಿ 2 ಚಮಚ. ನಿಗಲ ಹೆಚ್ಚಲ ಕೆಲವೆರೆ ನಲ್ಪೇರು ತಾರದೆಣ್ಣೆ ಪಾಡುಜೆರು, ಖಾಲಿ ನೆಯ್ಟೆ ಕೋರಿನ ಬೇಯ್ಪಾವೇರು. ಅಂಚಲ ಮಲ್ಪೊಲಿ ನಿಗಲು. ಇದೊಂದು ಬೆಚ್ಚಾವಡು. ತುಲಿತೆ ಎಣ್ಣೆ ಬೆಚ್ಚ ಆತುಂಡು. ಎಣ್ಣೆ ಬೆಚ್ಚ ಕೂಡಲೇ ಒಂಜಿ ಚಮಚದಾತ್ ಸಾಸೆಮಿ ಪಾಡ್ಲೆ. ಕೆಲವರು ಪಾಡುಜೇರು ಸುಕ್ಕೋಗು, ಎಂಕುಲು ಮುಲ್ಪ ಪಾಡುವ. ಸಾಸೆಮಿ ಪುಡವಡು. ಸಾಸೆಮಿ ಪುಡನಗ ನಮ್ಮ ಒಂಜಿ 2 ಗೆರೆ ತಾತ್ ಬೇಸೊಪ್ಪು. ಯಾನ್ ಮೂಲು 2.75 ಕೆ ಜಿ ಕೋರಿದ ಪನೊಂದುಲ್ಲ ನಿಗಲಿಗ್ ಎಂಚ ಮಲ್ಪುನಂದು. ಇಲ್ಲಿ ಸಾಸೆಮಿ ಪುಡವನಗ ಬೇಸೊಪ್ಪು ಪಾಡೋಡು. ಬೇಸೊಪ್ಪು ಪಾಡ್ದು ನಮ್ಮ 3 ರೀತಿನ ಅಂಚಿತ್ತಿನ ಒಂದೇನು ಪಾಡೋಡು. ನೀರುಳ್ಳಿ 3 ದಿನ ನೀರುಳ್ಳಿ ಎಡ್ಡೆ ಫ್ರೈ ಆವಡು. ಅಲ್ಲೇ ನೀರುಳ್ಳಿ ಪಾರ್ದು ತುಲೆ ನೀರುಳ್ಳಿ ಬೇಯರಿಗೆ ನಮ್ಮ ಒಂಜಿ ಚೂರು ಉಪ್ಪು ಪಾಡೋಡು. ಕೆಲವರು ಮಂಜೊಲ್ಲ ಪಾಡುವೆಗೆ ಚೂರು, ನಮ್ಮ ತೂಕ ಮಂಜೊಲ್ದ ಪೊಡಿ ಎಲ್ಲ ಪಾಡ್ಗ. ಅವು ನಮಕ್ ನೀರುಳ್ಳಿ ಎಡ್ಡೆ ಬೇಯ್ಪುಣ್ಗೆ. ನೀರುಳ್ಳಿ ಕಾಯೋಡಣ್ಣ ನಮ್ಮ ಮಂಜೊಲ್ ಬಕ್ಕ ಉಪ್ಪು ಪಾಡ್ದು ಇತ್ತೆ ತೂ ಫುಲ್ ದೀಕ, ಮಸ್ತ್ ತೂದಿಕ, ಅವು ಬೇಗ ಕಾಯುಂಡು. ಅದ ಮುಟ್ಟ ನಮ್ಮ ಮುಲು ಬೆಳ್ಳುಳ್ಳಿ ಬಕ್ಕ ಶುಂಠಿನ ಗುದ್ದೆರೆ ಉಂಡು. ತಲೆ ಒಂದು ಇಲ್ಲಡು ಮಿಕ್ಸಿಡ್ಲ ಮಲ್ಪೋಲಿ, ಈ ಸೇನ ಮಾಡ ಒಂದು ಕಲ್ಲು ಉಂಡತೆ ಹೀಗೆ ಲಾಯ್ಕ್ ಗುದ್ದೋಡು ತಿರ್ತದಿದ್ದು ಗುದ್ದುಗ. ಎಡ್ಡೆ ನೀರುಳ್ಳಿ ನೀರುಳ್ಳಿ ಕಾಯ ನದಿನೇನು ಪಾಡೋಡು. ಶುಂಠಿ ಪಕ್ಕ ಬೆಳ್ಳುಳ್ಳಿ ಎಡ್ಡೆ ಗುದ್ದುದೆ ಇಂಚ ಇತ್ತು ಸಣ್ಣ ಅಡೆ ಅವು ಅವು ಲಾಯ್ಕ್ ಹಾಪುಡು. ಕೆಲವ್ರಿಗೆ ದಾದ ಅಂದ್ ಪನ್ನಡ ಸುಕ್ಕ ಮಲ್ಪನಗ ಖಾಲಿ ಪೊಡಿ ಪಾಂಡ ಅವು ಎಡ್ಡೆ ಹಾಪುಜು, ಒಂಚೂರು ಗ್ರೇವಿ ಗ್ರೇವಿದೆಲ್ಲ ಕುಪ್ಪೋಡು. ನಮ್ಮ ಒಂದು ಬಣ್ಣ ಮಂಜಲ್ ಅಂದ್ ಪನ್ಪ ಕೋರಿ ಬೇಯರೆದಿದ್ದು ಅವು ಒಂತೆ ಬೇಯೊಂದು ಬಂದಾಗ ಒಂಜಿ ಅರೇಪುದಲಕ್ಕ ಕಡೆದು ಪಾಡುವ ಅವು ಪಾಡುನ ನಿಗಲಿಗೆ ಕೋರಿ ಸುಕ್ಕ ಬಾರ್ ಲೈಕ್ ಹಾಪುಂಡು. ಅವು ಎಂಚ ಮಲ್ಪುನಂತ ಪನ್ನಡ ನಮ್ಮ ಪೊಡಿ ಮಲ್ತುಪ್ಪು ಅತಿ ಸುಕ್ಕದ ಅವೇನೇ ಒಂಚೂರು ಗೆತ್ತೊಂದು ಐಕ್ ಒಂಜಿ 4 ಚಮಚ ಸುಕ್ಕದ ಪೊಡಿಗೆ ತನೋಡು, ಒಂದು ಚಮಚ 4 ಚಮಚ ಸುಕ್ಕದ ಪೊಡಿಗೆ ತನೋಡು. ಆಯ್ಡ್ ಒಂಜಿ ರಡ್ಡು ಗೆರೆ ಬೇಸೊಪ್ಪು ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ 4 ಹೆಸರು ಬೆಳ್ಳುಳ್ಳಿ ಉಂದೇನು ಎಣ್ಣೆಡ್ ಫ್ರೈ ಮಲ್ಪೊಡು. ಎಣ್ಣೆಡ್ ಫ್ರೈ ಮಲ್ತದು ಆಡ್ಬೇಕು ಒಂದು ಪೊಡಿ ಉಂಡತೆ ಪೊಡಿ ಪಾರ್ದು ಮಿಕ್ಸಿಡ್ ರನ್ ಮಲ್ಪೊಡು. ಅಪಗ ನಿಗಲಿಗೆ ಒಂಜಿ ಮಸಾಲದ ತಿಕ್ಕೊಡು. ಅವು ನಮ್ಮ ಕೋರಿ ಒಂಜಿ ಮುಕ್ಕಾಲು ವಾಸಿ ಬೇಯೊಂದು ಬಂದಾಗ ಅವೇನು ಪಾಡೋಡು. ಇತ್ತೆ ನಾವೇನು ಫ್ರೈ ಮನ್ಪ ಅಂಚಿಡು ನೀರುಳ್ಳಿ ಫ್ರೈ ಆವಡು. ಒಂಜಿ ಬಣ್ಣಲೆಗೆ ನೋಡು ಎತ್ತೊಂದು ಒಂಚು ಬೆಚ್ಚಾವಡು ತುಲಿ ಒಂದು ಬೆಚ್ಚಾಂಡು ಬೆಚ್ಚಾಯಿ ಕೂಡಲೇ ಒಂತೆ ಒಂಜಿ ಚಮಚದಾತು ಖಾರದೆಣ್ಣೆ ಪಾಡಲೆ. ಯಾವುಂಡು ನೀರುಳ್ಳಿ ಕಾಯರಿಗೆ ಎತ್ತು ಬೋಡು ಆತು ಪಾಂಡೆ ಯಾವು ತಾರದೆಣ್ಣೆ ಬೆಚ್ಚಾವಡು. ನಿಗಲಿ ಬಾಯ್ಲರ್ ಕೋರಿ ಅಂದ್ರೆ ಅಪ್ಪ ಅರ್ಧ ಗಂಟೆಡು ನಿಗಲಿಗೆ ಸುಕ್ಕದ ಪೊಡಿ ಇತ್ತು, ಅರ್ಧ ಗಂಟೆಡು ಕೈ ಪಾದ ನಿಗಲಿಗೆ. ಒಂದು ಮಸಾಲದ ಪುದರ್ ನಮೀಶ್ ಮಸಾಲ. ನಮೀಶ್ ಪಂಡಾಗನ ಸಂತೋಷ್ ಬಕ ದೀಪ ಆಗನ ಬಾಲೆ ನಮೀಶ್, ನಮೀಶ್ನ ಪುದರೇ ದೀತೇರು ಮಸಾಲದ ಬೇಕು ಬ್ರ್ಯಾಂಡ್ ಬ್ರ್ಯಾಂಡ್. ಎಣ್ಣೆ ಬೆಚ್ಚ ಅಂತುಲೆ ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಐಕ್ ನೀರುಳ್ಳಿ ಪಾಡ್ಗ ತೂಮೆಲ್ಲ ದಿವೋಡು. ನೀರುಳ್ಳಿ ಪಾರ್ದು ಒಂತೆ ರೋಸ್ಟ್ ಮನ್ಪೊಡವೇನು. ಐಕೆ ಬೇಸೊಪ್ಪು ಒಂತೆ ಕಾಯಡವು ಚೂರು ಕೆಂಪಾವಡವು. ಕೆಂಪಾವ ಬಂದಾಗ ಬೆಳ್ಳುಳ್ಳಿ ಪಾಡಿನಾಡು ಬೆಳ್ಳುಳ್ಳಿ ಚೂರು ಬೆಚ್ಚಾಂಡೆ ಅವು ಮಸ್ತ್ ದಾಲ ಕಾಯೋಡ ನಿಜ್ಜಿ. ಈಗ ನಿಂಚ ಮಲ್ಪುಲೆ ಭಾರಿ ರುಚಿ ಆಪುಡು. ತುಲೆ ನೀರುಳ್ಳಿ ಕಾಯೊಂದುಂಟು ತುಲೆ ನೀರುಳ್ಳಿ ಇತ್ತು ಕಾಯನಾಗ ಐಕ್ ನಮ್ಮ ಬೆಳ್ಳುಳ್ಳಿ ಪಾಡೋಡು. ಬೆಳ್ಳುಳ್ಳಿ ಒಂಚೂರು ಬೆಚ್ಚಾಂಡೆ ಅವು. ಇತ್ತೆ ಒಂದೇಕ್ ನಮ್ಮ ಮಸಾಲ ಉಂಡತೆ ಒಂಜಿ 4 ಚಮಚದಾತ ಮಸಾಲ ಪಾಡ್ಗ. ಎಡ್ಡೆ ಮಸಾಲೆ ಹಾಪು ನಿಗಲಿಗೆ ಒಂದೇನು ಕಡೆ ಎರಡ ಗ್ಯಾಸ್ ಆಫ್ ಮಲ್ಪಲೆ. ಸೊ ಚಪ್ಪೆ ಆವಡೆ ಚಪ್ಪೆ ಬಕ್ಕ ನಮ್ಮ ಕಡೆಗ ಎಡ್ಡೆ ಕಮ್ಮೆನುಂಡು ಪೊಡಿ ಮಾತ್ರ ಶೋಕೋ ಎಡ್ಡೆ ಕಮ್ಮೆನುಂಡು ಒಂಚೂರು ಚಪ್ಪೆ ಆವಡೆ ಮಿಕ್ಸಿ ಬಾಡ್ರನಾಗ ನಮ್ಮ ಬೆಚ್ಚೊಪ್ಪನೇ ಮಿಕ್ಸಿ ಬಾಡ್ರೆ ಬಲ್ಲಿ ಒಂಚೂರು ಚಪ್ಪೆ ಆವಡವು. ತುಲಿ ನಮ್ಮ ಈತ ಬೇಲೆ ಅನ್ನಗಲ್ಲ ನಮ್ಮ ನೀರುಳ್ಳಿ ಕಾಯ್ದು ತುಲಿ ನಮ್ಮ ಒಂಜೊಂಜಿ ಬೇಲೆ ಮಲ್ತಂದಿಲ್ಲ ಆಂಡಲ್ಲ ನಮ್ಮ ಸುಕ್ಕದ ನೀರುಳ್ಳಿ ಕಾಯ್ದು ಇತ್ತೆ ಅದ ಮುಟ್ಟ ನಮ್ಮ ಕುಡಂಜಿ ಬೇಲೆ ಉಂಡು. ಎಂಕಲೆ ಖಾಲಿ ಸುಕ್ಕ ಮಾತ್ರ ಅತ್ತು ಅಮ್ಮಲ ಬತ್ತೀರ್ ಎಂಕಲಿಗೆ ಇನಿ ಕಬಾಬ್ಲ ಉಂಡು. ಊರ್ದ ಕೋರಿದ ಸುಕ್ಕಾತೆ ಆಡ್ಬಕ್ಕ ಕಬಾಬ್ ಬಾಯ್ಲರ್ ಕೋರಿದ ಕಬಾಬ್ ಎಂಕಲ್ ಊರ್ದ ಕೋರಿಡ್ ಮಲ್ಪುಜ. ತುಲೆ ಐಕ್ ಏನ ಮಾತ ಬೋರ್ಡ್ ಪಂಡ ಸುಲಾಭ ನಿಗಲಿಗ್ ಅಂಗಡಿದಲ್ಲ ಮಸಾಲದಲ್ಲ ಬೋರ್ಡ್ ಅಂದಿಜ್ಜಿ. ತುಲೆ ಯಾನ್ ಮೂಲು 1.5 ಕೆ ದಾತ್ ಬಾಯ್ಲರ್ ಕೋರಿ ಗೆತೊಂದೆ. ಎಂಕಲೆಗ್ ಕೋರಿ ಮೂಲು ಕೋಸ್ಟಲ್ ಚಿಕನ್ ಉಂಡು ಕಪ್ಪೆಟ್ಟುಡು ಅಂಬಲ್ಪಾಡಿ ಕಪ್ಪೆಟ್ಟು ಅಲ್ಪಾರ್ ಎಂಕಲೆಗ್ ಕೋರಿ ಪಂಡ ಕಂತು ಕೊರ್ಪೇರು. ಯಾನಾರಡ 1.5 ಕೆ ದಾತ್ ಬಾಯ್ಲರ್ ಬೋರ್ಡ್ ಬಂತೆ ಬೊಕ ಒಂಜಿ 2.5 ಕೆ ದಾತ್ ಊರ್ದ ಕೋರಿ ಬೋರ್ಡ್ ಬಂದಿತ್ತೆ. ಊರ್ದ ಕೋರಿ ಒಂಜಿ 2.75 3 ಉಪ್ಪು ಪಂತೇರು ಒಂತೆ ಅವು ಪಂಡ ಆತೆ ಉಪ್ಪುಜಿ ಚೂರು ಜಾಸ್ತಿ ಸಿಕ್ಕುಡು ಎಂಕಲೆಗ್. ಇತ್ತೆ ತುಲೆ ಕಬಾಬ್ ಮಲ್ಪೆರೆಗ್ ಕಬಾಬ್ದಲ್ಲ ಯಾನ್ ವೀಡಿಯೋ ಪಾಡ್ದೆ ನಿಗಲೆ ಬೋಡಾಂಡ ಪಾಡುತ್ತಲೆ. ಯಾನೊಂಜಿ 10 ಮುಂಚಿನ ಕೆಂಪು ಮುಂಚಿನ ಬೆಚ್ಚ ನೀರಿಗೆ ಪಾರ್ದಿತ್ತೆ ಒಂಜಿ ಅರ್ಧ ಗಂಟೆ ಪಾರ್ದಿ ಓಡ್ನಮ್ಮ ಆಯ್ಡ್ ಬಕ್ಕ ಐತೊಟ್ಟುಗು ಒಂಜಿ 10 ಕಾಯಿ ಮುಂಚಿ, ಒಂದು ಖಾರದ ಕಾಯಿ ಮುಂಚಿಗೆ ತೊಂದಿನಿ ನಾನು. ಇತ್ತದ ಕಾಯಿ ಮುಂಚಿ ಖಾರ ಉಪ್ಪುಜಿ, ನಿಗಲ್ ಖಾರದ ಕಾಯಿ ಮುಂಚಿಗೆ ತೊಂದೆ 10 ಕಾಯಿ ಮುಂಚಿ. ಬೊಕ ಒಂಜಿ ಚಮಚದ ಹತ್ತು ಎಡ್ಡೆ ಮುಂಚಿಗೆ ತೊಂದೆ, ಬೊಕ ಶುಂಠಿ ಒಂಜಿ ಒಂತೆ, ಬೊಕ ಬೆಳ್ಳುಳ್ಳಿ, ಬೊಕ ಒಂಜಿ ರಡ್ಡ್ ತೆತ್ತಿ, ಬೊಕ ಬೇಸೊಪ್ಪು. ಒಂದು ಈತ್ ನಿಗಲು ಕಡೆ ಓಡು ನೇನು ಒಟ್ಟು ಮಲ್ತದ ಕಡೆ ಓಡು ಅದ ನಿಗಲಿ ಕಬಾಬ್ದ ಮಸಾಲೆ ಹಾಪುಂಡು. ಅವೇನು ಪೂರ ಲಾಯ್ಕ್ ಮಲ್ತ ಕಡೆದು ಈ ಒಂಜಿ ಕೋರಿಗೆ ತಾಗದ ಅರ್ಧ ಗಂಟೆ ದೀದು ತಾರದೇನೆ ಕೈತ ತಿಂಡಾಡ ಕಬಾಬ್ ಆತು ರುಚಿ ಹಾಪುಂಡು. ಇತ್ತೆ ಒಂದಿನ ಕಡೆಗನಮ್ಮ ಅಲ್ಪ ನೀರುಳ್ಳಿ ಫ್ರೈ ಆವೊಂದುಂಡು, ಯಾನೊಂದು ಚೂರು ಮೆಲ್ಲದಿಯೇ ನಮಕ್ ಕಬಾಬು ಬಂಡ ಮಸಾಲೆ ಒಯ್ಪಡತ್ತೆ ಐಕೊಂತ ಗೆತ್ತಿಕ ಮಸಾಲೆ ತಾಗದು. ಅಲ್ಲೇ ಒಂಜಿ ಮಿಕ್ಸಿಗೆ ತಂದು ಐಕ್ ಮುಂಚಿ ಒಂದು ಬೆಚ್ಚ ನೀರಿಡ ನೆನೆದಿತ್ತೀನಿ ನಾನು ಮುಂಚಿ ಅಡ್ಬಕ್ಕ ಎಡೆ ಮುಂಚಿದಲೆ ಎಡೆ ಮುಂಚಿ, ಬೊಕ್ಕ ಶುಂಠಿ ಶುಂಠಿ ಒಂತೆ ಯಾವು 1 ಇಂಚಿದಾತು, ಬೊಕ್ಕ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಒಂಜಿ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಪಾಡ್ಲೆ, ಅಡ್ಬಕ್ಕ ಬೇಸೊಪ್ಪು ಅಲ್ಲೇ ಬೇಸೊಪ್ಪು ಬೇಸೊಪ್ಪು ಕಮ್ಮೆನೆ ಬರ್ಪುಂಡು. ಬೊಕ್ಕ ಫ್ರೈ ಆನಲ್ಲ ನಿಗಲು ಬೇಸೊಪ್ಪು ಆಡೋಡು. ಬೊಕ್ಕ ಕಾಯಿ ಮುಂಚಿ, ಬೊಕ್ಕ ತೆತ್ತಿ ನೀರು ಪಾಡ್ರೆ ಕಿಜ್ಜಿ ನಿಗಲ್ ನೀರು ಬೋಡುಂದಾಂಡ ನಮ್ಮ ಮುಂಚಿನನೇ ದೀಪತ್ತೆ ನೀರು ಅವೇ ನೀರನ್ನು ಪಾಡಿ ಎರಡು ಆಂಡ ಬೇತೆ ನೀರು ಪಾಡೊಚ್ಚಿ ಎಡ್ಡೆ ಕಲರ್ ಬರ್ಪುಂಡು ನಿಗಲಿ ಕಬಾಬ್. ತೆತ್ತಿ ಲೈಕೆ ಪಾಡ್ಲೆ ಪಾಡ್ದು ಸಣ್ಣ ಕಡೆ ಓಡು ತುಲೆ ನಮ್ಮ ಕಬಾಬ್ದ ಮಸಾಲ ರೆಡಿ ಆತನ ಕಲರ್ ಬೈದಿಂತಲೆ ಅವು ನಮ್ಮ ಮುಂಚಿನ ಬೆಚ್ಚ ನೀರು ನನೆ ದೀಪತ್ತೆ ಅಂಚ ದೆಡ್ಡ ಕಲರ್ ಬರ್ಪುಂಡು. ಇತ್ತೆ ಒಂದೇನು ಒಂಜಿ ಬಾಜನೊಗು ಪಾಡ ನೋಡು. ಒಂದು ನಿಗಲಿ 1.5 ಕೆಜಿ ಕೋರಿಗು ಯಾವುಂಡು ಕಬಾಬ್ ಮಲ್ಪೆರೆಗ್. ನಮ್ಮ ನೀರುಳ್ಳಿಲ್ಲ ಕಾಯಂ ಬೈದು ನೈಟೆ ಸುಕ್ಕದ ಸ್ಲೋ ದೀತೆ ಒಂದೊಂಜಿ ಮೊರೆಕದ ದೀಕ ಬಂದು ಇಜಿರ ಒಯ್ಪೊಡತೆ ಅಂಚ ತುಲೆ ಇಂಚ ಆತನ್ ತುಲೆ ಕಲರ್ ಆಮೇಲೆ ಇತ್ತೆ ಉಂದೆಕ್ ಒಂಜಿ ಅರ್ಧ ಚಮಚ ಮಂಜೊಲ್ದ ಪೊಡಿ ಪಾಡೋಡು ತುಲೆ ಅರ್ಧ ಚಮಚ ಮಂಜೊಲ್ದ ಪೊಡಿ ಪೊರಲ್ಗ್ ಬೋಡದು. ಬೊಕ ಒಂತೆ ಉಪ್ಪು ಪಾಡ್ಲೆ ಒಂಜಿ ಚಮಚದಾತ್ ಉಪ್ಪು ಪಾಡ್ಲೆ, ಬೊಕ ಬೋಡ ಪಾಡೋಲಿ ಉಪ್ಪು ತೂದು ಪಾಡ್ಲೆ. ಏನಕ್ಕೆ ಪಂಡ ನಮ್ಮ ಅಂಗಡಿದ ಕಬಾಬ್ ಮಸಾಲ ಪಾಡು ಜಾತಿ ಅಂಗಡಿದ ಕಬಾಬ್ ಮಸಾಲೆ ನಿಗಲಿಗ್ ಉಪ್ಪು ಉಪ್ಪುಂಡು ನೆಟ್ಟು ಉಪ್ಪು ಉಪ್ಪು ಜಾತಿ ಅಂಚಾದ ನಮ್ಮ ಫಸ್ಟ್ಗೆ ಒಂಜಿ ಚಮಚದಾತ್ ಪಾಡ ನೋಡು. ಇದುದಿಲ್ಲ ಯಾನ್ ಕೋರಿನೇನ ಮಲ್ದೆ ಪಂಡ ಎಡ್ಡೆ ಮಲ್ತದ್ದು ಕ್ಲೀನ್ ಮಲ್ತದ್ದು ಒಂಜಿ ಇಂಚಿನ ಬಾಜನೊಗು ನೀರು ಅರಿಯರಿಗಂದು ದೀತೆ ಅವು ನೀರು ಒಂಜಿ ಚೂರ್ಲು ಉಪ್ಪೆರೆ ಬಲ್ಲಿ ಕಬಾಬ್ದ ಮಸಾಲೆ ಇಡಿ ಜಿರವು ಮಸಾಲೆ ನಮ್ಮ ಎಣ್ಣೆ ಫ್ರೈ ಮಲ್ಪನಾಗ ಬುಡ್ಪುಂಡು. ಇತ್ತದಲ್ಲಿ ಒಂದೇನು ಪೂರ ಐಕ್ ಪಾರ್ದು ಪೊರ್ಲು ಬೆರಕೆ ಮಲ್ಪೋಡು. ಕಬಾಬ್ ಏರೆ ಇಷ್ಟ ಹೆಜ್ಜಿ ಬನ್ನಿ ಮಾತೆರೆಲ್ಲ ಕಬಾಬ್ ಇಷ್ಟ ಆಪುಂಡು. ಅವಳ ಈ ಬರ್ಸೋಗಂತೂ ಭಾರಿ ರುಚಿ ಆಪುಂಡು. ಇಂಕನ ವೀಡಿಯೋಗ್ರಾಫರ್ ಚೋಕು ಇತ್ತೇನೆ ಕ ಒಂದು ಮಲ್ತೊಂದುಲ್ಲೆ ಕಬಾಬ್ಗೆ ತುಲೆ ಇಂಚ ಪೊರ್ಲು ಮೊರೆಕೋಡು ಎಡ್ಡೆ ಮಿಕ್ಸ್ ಆವಡವು ತುಲೆ ತುಲೆ ಒವೇ ತರತ ಒಂಜಿ ಕಲರ್ ಪಾಡ್ದು ಜನಮ್ಮ ಎಡ್ಡೆ ಕಲರ್ ಬೈದಂತಲೆ. ಉಪ್ಪು ಬೋಡಣ್ಣ ತೂವೊನ್ನೆ ನಿಗಲು ತೊಲೆ ನಮ್ಮ kebab home made kebab masala ತಾಗದು ಇತ್ತೆ ಕೋರಿಗೆ ಪೂರ ರೆಂಕದ ದೀತೆ ಇತ್ತೆ ಒಂಜಿ ನಮ್ಮ ಒಂದು ಸುಕ್ಕಾನ ಮುಟ್ಟು ಒಂದೇನು ಗೆತ್ತೀಗ ಬೊಕ್ಕ ನಮಕ್ ಫ್ರೈ ಮಲ್ಪೆರೆ ಹಾಕೊಂಡು ಫ್ರಿಜ್ ದೀವೊಲಿ ನಿಗಲು. ತೊಲೆ ಕಬಾಬ್ ಪೂರ ನಮ್ಮ ಮಸಾಲ ತಾಗದ ದೀವನ ಮುಟ್ಟ ತಲೆ ಮುಲ್ಪ ನಮ್ಮ ನೀರುಳ್ಳಿ ಫ್ರೈ ಆತಂದು ನಮ್ಮ ಗುದ್ದು ದೀತಿನ ಅಂಚಿತ್ತಿನ ಶುಂಠಿ ಬೊಕ ಬೆಳ್ಳುಳ್ಳಿ ನೈಕ್ ಪಾಡೋಡು ಪಾಡ್ದು ಒಂಜಿ ಟೊಮೆಟೊ ನಮ್ಮ ಮೂರ್ದಿತ್ತತೆ ಟೊಮೆಟೊ ಲೈಕ್ ಪಾಡೋಡು. ಮತ್ತು ಒಂದು ಒಂತೆ ನೆಯ್ಯಿ ಬೊಕ ಎಣ್ಣೆ ಎಡ್ಡೆ ಫ್ರೈ ಆವೊಡು. ತೊಲೆ ಟೊಮೆಟೊ ಚೂರು ಕಾಯೊಂಬತ್ತಂಡು ಟೊಮೆಟೊ ಒಂತೆ ರೋಸ್ಟ್ ಆನಗ ನಮ್ಮ ತುಲೆ ಎಡ್ಡೆ ಕೋರಿನ ಲುಂಬುದೀತದಲ್ಲಿ ಒಂದು ಪಪ್ಪೇನ ಮಲ್ದಿನ ಪನ್ನೆರಡು ಒಂದು ಏನಂತ ಕರ್ವಾಯಿನಿ ಕಾರನ್ನು ಕಾರ್ ಕೊಡ್ದಿತ್ತೆ ರವೆ ನಂಚ ಗುದ್ದು ಮತ್ತೆ ಕರ್ವಾಯಿನಿ ಅವು ಕಾರ್ ತಿನ್ಪಿನಗ್ಲು ಎನ್ನ ಮೆಗ್ದಿ ಬೈದೋಲ್ ಬೊಕ ಅಮ್ಮ ಎಂಕುಲು ತಂಕ ಬಲ್ಲಪುರ ತಿನ್ಪುಜ ಅಗಲ್ ತಿನ್ಪೆರ್ ಅಂಚ ಅದು ಯಾನ್ ಊರ್ದ ಕೋರಿ ಕಂದಿನಿ ಇತ್ತೆ ಒಂದು ಕೋರಿನ ಐಕ್ ಪಾಡೋಡು. ಉಂದೆಕ್ ಬೇಗ ಬೇಯೋಡಾಂಡ ನಿಗಲು ಒಂದು ಪಾಡೋಲಿ ಚಿಪ್ಪಿ ಚಿಪ್ಪಿ ಉಂಡತೆ ದುಮ್ಮದ ಕಾಲದಾಗ ಅಂಚನೆ ಚಿಪ್ಪಿ ಪೂರ ಪಾಡೊಂದು ಇತ್ತೆರ್ ಬೊಕ ಕೊಜೆಪ್ಪುಲ ಪಾಡೋಲಿ. ಒಂದು ಬಾಜನಡೆ ಫುಲ್ ಆತಂಡು ಉಂದೇಟಂತೂ ಆವೆರೆಗೆ ಆತಂದು ಬಾಜನೋಡು. ತಲೆ ಆತ್ ಪಾಡ್ದು ಐಕ್ ನಮ್ಮ ಲಿಂಬೆದ ರಸ ಪುಂಟೋಡು. ತುಲೆ ಒಂಜಿ ಲಿಂಬೆನ ಐಕ್ ಉಂಟೋಡು. ಬಿತ್ತು ಪಾಡ್ರೆ ಬಲ್ಲಿಯೋ, ಬಿತ್ತು ಪಾಡ್ನ ಕೈಪೆ ಹಾಪುಂಡು. ಎಡ್ಡೆ ಕೋರಿ ಬೇಗ ಬೇಯುಂಡು. ಬೊಕ ನಮ್ಮ ನೆಯ್ ಪಾಡ್ದತೆ, ಕಲಿಂಬೆ ಪಾಡ್ದ, ಕೆಲವರು ಕೊಜಪು ಪಾಡುವೆರು, ಕೊಜಪುಲ ಪಾಡುಲಿ, ಕೋರಿ ಬೇಗ ಬೇಯುಂಡು. ಮತ್ತೆ ಒಂಜಿ ಸಿಕ್ಕೆ ಬರಡು, ಸಿಕ್ಕೆ ಬತ್ತಿ ಬೊಕ್ಕ ನಮ್ಮ ಉಪ್ಪು ಪಾಡ್ರೆಗ್ ಚೂರು ಮಿಕ್ಸ್ ಮಲ್ತಿಕ. ನಾನು ಅವು ನೀರು ಬಿಡ್ಪುಂಡ್ಲ ಆಯ್ಕ್ ನಮ್ಮದೆಲ್ಲ ನೀರು ಪಾಡೋಡು ಅಂದಿಜ್ಜಿ. ಪೊರ್ಲು ಒಗ್ಗರಣೆ ತೊಟ್ಟು ಬೆರಕೆ ಮನ್ಪೊಡು. ಬೆರಕೆ ಮಂತದು ಬಾಯಿ ಮುಚ್ಚಿದೀನಿ ಅಂಡ್ ಬೊಕ್ಕ ಅವು ನೀರು ಬಿಡ್ಪುಡು. ಬೊಕ್ಕ ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕ ಉಪ್ಪು ಪಾಡೋಡು. ಸಿಕ್ಕೆ ಬರೋಡು ದುಂಬು ನಮ್ಮ ಉಪ್ಪು ಪಾಡ್ರೆ ಬಲ್ಲಿ. ತಲೆ ಎಡ್ಡೆ ಕೋರಿ ಊರ್ದ ಇಂಚ ಮಲ್ಪಲೆ ನಿಗಲು. ಇತ್ತೆ ಒಂಜಿ ಸಿಕ್ಕೆ ಬರಡು ತೂ ಫುಲ್ ದಿಕ್ಕ ನಮ್ಮ ಮುಚ್ಚಿದಿಕ್ಕ ತುಲೆ. ಇತ್ತೆ ಒಂಜಿ 3 ನಿಮಿಷ ಅವನಾಗ ಸಿಕ್ಕೆ ಬರೋದುಂಟು. ಇಂಚ ಸಿಕ್ಕೆ ಬರೋಡು. ಸಿಕ್ಕೆ ಬಂದಾಗ ನಮ್ಮ ಉಪ್ಪು ಪಾಡೋಡು ತುಲೆ. ಉಪ್ಪು ಅಂತ ಪಾಡಲೆ ಏನಕ್ಕೆ ಪಂಡ ಅವು ಮಸಾಲ ಎಂಕಲ್ ನಕ್ಕು ತುಯ್ಯ ಐಟ್ ಉಪ್ಪು ಇತ್ತುಜಿ. ಅಣ್ಣ ಕೋರಿ ಬೇರೆಗೆ ನಮ್ಗೆ ಉಪ್ಪು ಪೋಡತೆ. ಬೊಕ್ಕ ಆಯ್ನ ನೀರುಳ್ಳಿ ಫ್ರೈ ಮಲ್ಪನಗಲ ಒಂತೆ ಪಾಡ್ದೆ ಉಪ್ಪು ಅಂತೆ ತೂದು ಪಾಡ್ಲೆ. ಒಂಜಿ 2 ಸಲ ಪಾಡಿಯ ತುಲೆ. ಇತಿ ಉಂಡು ಬೊಕ್ಕ ಬೋಡ್ಡ ಪಾಡೋಲಿ. ಮತ್ತು ಉಪ್ಪು ಪಾಡ್ದು ತೂ ಕಮ್ಮಿ ದೀವೊಡು. ಕೂಡ ಒಂದೆಲ್ಲ ಆಯ್ಕ್ ಬೇರೆ ಕೊಡ್ತಲೆ. ಅವು ನೀರು ಬಿಡೋ ಬೈದಿಂತಲೆ ಯಾನ್ ಒಂಜಿ ಚೂರ್ಲ ನೀರು ಪಾಡ್ದಿಜ್ಜಿ. ಐತನೇ ನೀರಿಡವು ಬೇಯೋಡು. ಅದಾಗ ಲಾಯ್ಕ್ ಆಪುಂಡು ಕಮ್ಮೆನ. ಎಡ್ಡೆ ಮಲ್ತ್ ಉಪ್ಪು ಪಾಡ್ದು ಬೆರಕೆ ಮನ್ಪೊಡು. ನನ ಐತ ಆತೆಗೆ ಬೇಯುಂಡು. ತೂ ಫುಲ್ಲು ದೀದು ಬುಡ್ಕ ತುಲೆ. ಇತ್ತೆ ಉಪ್ಪು ಎಡ್ಡೆ ಒಯ್ತೊಂದುಂಡು ಕೋರಿಗ್. ಅದ ಮುಟ್ಟ ನಮ್ಮ ಎಕ್ಕಡದಲೆ ಒಂಜಿ ಚೂರು ಸುಕ್ಕದ ಪೊಡಿ ಬೊಕ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಎಣ್ಣೆಡು ಪೊತ್ತುದು ದೀತತೆ. ಅವು ಚಪ್ಪೆ ಆತಂತುಲೆ. ಇತ್ತೆ ಉಂದೇನು ಮಿಕ್ಸಿ ಪಾಡ್ದು ಚೂರು ನೀರು ಪಾಡ್ದು ಕಡೆಯೋಡು. ಅದ ನಂಗೆ ಮಸಾಲೆ ಹಾಪುಂಡು. నేను ಮಿಕ್ಸಿ ಪಾಡ್ಗ ಕೊಂತೆ ನೀರು ಪಾಡ್ದು ಕಡೆಯೋಡು. ಅದಾಗ ನಂಗೆ ಕರೇಪು ಸಿಕ್ಕುಂಡವು. ತುಲೆ ಉಂದೆಕ್ಕು ಒಂತೆ ನೀರು ಪಾಡ್ದು ಸಣ್ಣ ಮಲ್ಪೊಡು. ಇತ್ತೆ నేను ಸಣ್ಣ ಮಲ್ತ್ ಕನ್ಪೆ ತುಲೆ. ಈತ್ ಸಣ್ಣ ಅವಡ್ದುಲೆ ಅರೇಪು ತುಲೆ. ನಮ್ಮ ಖಾಲಿ ಅಗನ ಪೊಡಿಲ ಬೊಕ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇಸೊಪ್ಪು ಒಂದಿನ ಇತ್ತೆ ಎಣ್ಣೆಡ್ ಫ್ರೈ ಮಲ್ತ್ ಪಾಡ್ನಿ ತುಲೆ. ಈತ್ ಲಾಯ್ಕ್ ಆಂಡ್. ಉಂದಿತ್ತೆ ನಮ್ಮ ಮುಕ್ಕಾಲು ವಾಸಿ ಕೋರಿ ಬೇಯನಾತ್ ಬುಡೋಡು. ಕೋರಿ ಮುಕ್ಕಾಲು ವಾಸಿ ಬೇಯೊಂದು ಬಂದಾಗ ಒಂದು ಮಸಾಲೊನ್ನೆ ನಮ್ಮ ಪಾಡ್ರೆಗುಂಡು ನಿಚ ಬರಿಟ್ ದೀಕ ಆಡ್ಬಕ. ನಮಕ್ ಲಾಸ್ಟ್ಗ್ ಕಡೇಕ್ ಪಾಡ್ರೆಗ್ ತಾರೈ ಬೆಳ್ಳುಳ್ಳಿ ಬೊಕ ಬೇಸೊಪ್ಪು ಬೊಕ ಮಂಜಲ್ದ ಪೊಡಿ ಬೋಡು. ಉಂದೆನ್ ನಮ ಎಡ್ಡೆ ಮಲ್ತದು ಫ್ರೈ ಮನ್ಪೊಡು. ಫ್ರೈ ಮಲ್ತದು ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗಣ ಅಂಡ್ ಒಂಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ನಮ್ಮ ಚಿಕನ್ ಸುಕ್ಕಗು. ಪೊಡಿ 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 ಆದ್ ಬರ್ಪುಂಡು ಚಿಕನ್ ಸುಕ್ಕ. ಮತ್ತು ಒಂದೇನು ಮನ್ಪುಗ ಅಂಚಿನ ಕೋರಿ ಬೇರೆ ಮಸ್ತ್ ಪೊರ್ತುಂಡತೆ. ಅದ ಮಟ್ಟ ನಮ್ಮ ಪೂರ ಬೇಲೆ ಮಲ್ತಿಕ್ಕ ಆಡ್ಬಕ ನಮಕ್ ಆರಾಮ್ಸೆ ಸುಕ್ಕ ಮಲ್ತನ. ಅವೆರಡು ದುಂಬು ಮೊಗಲಿಗೆ ಉಂದು ಬೋಡ್ಗೆ ಅವು ಒಂತೆ ಬೇಯೊಂಬನ್ನಾಗ ಆಯ್ತಾ ಸೂಪ್ ಅಂದ್ ಪನ್ಪ ನಮ್ಮ ತುಲೆ. ಮಂಜೊಲ್ಲ ಪೊಡಿ ಉಪ್ಪು ನೀರುಳ್ಳಿ ಬೊಕ ಕೋರಿ ಟೊಮೆಟೊ ಬಾರ್ದ ಆತೆದ ಒಂಜಿ ಒಂಜಿ ನೀರಿಗೆ ನಮ್ಮ ಏನಪ್ಪ ಚಿಕನ್ ಸೂಪ್ ಅಂದ್ ಪನ್ಪ. ದುಂಬುದಾಗ್ಲು ಪೂರ ಕೊರೊಂತೆರ್ಗೆ ಒಂದು ತಿಪ್ಪಿಡು ಪೂರ ಪಾರ್ದ್ ಕೊರೊಂತೆರ್ಗೆ ಹಿಂಗೆ ಪನ್ನನೆ ಬಾಯಿ ನೀರು ಬರೋದುಂಡು. ತಿಪ್ಪಿಡಬಾರ್ದು ಇತ್ತೆ ತಿಪ್ಪಿಡತ್ತಿತ್ತೆ ಮೊಗಲಿಗೆ ಬೌಲಿಡಬಾರ್ದು ಬೋಡು ಅಲ್ಲೋರು ಇಲ್ಲದಿಲ್ಲಿ ಕಾತಂದುಲ್ಲೆ ತಲೆ. ಇತ್ತೆ ಒಂದು ಕಾವಲಿ ಬೆಚ್ಚಾಂಡು. ಬೆಚ್ಚಾಯಿ ಕೂಡಲೇ ನಮ್ಮ ತಾರೆ ಬಾಡ್ಗ. ತೂ ಕಮ್ಮಿದಿಲೆ ಎಡ್ಡೆ ರೋಸ್ಟ್ ಅವಡುಂದು. ಒಂದಕ್ಕೆ ಕೆಲವರು ಜೀರಿಗೆಲ್ಲ ಪಾಡುವೆರು. ಬೋಡಣ್ಣ ನಿಕ್ಲು ಪಾಡೋಲಿ, ಕಮ್ಮೆನ ಬರ್ಪುಂಡು ಎಡ್ಡೆ ಜೀರಿಗೆ. ತಲೆ ಬೆಳ್ಳುಳ್ಳಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಚೂರು ಮಂಜೊಲ್ದ ಪೊಡಿ. ಯಾನ್ ಕೋರಿ ಬೇಯನಲ್ಲ ಮಂಜೊಲ್ದ ಪೊಡಿ ಪಾಡ್ದೆ, ನೀರುಳ್ಳಿಗೆ ಪಾಡ್ದೆ ತೊಲೆ. ಅವೇ ಚೂರು ಮಂಜೊಲ್ದ ಪೊಡಿ ಪಾಡ್ದು ಬೋಡಣ್ಣ ನಿಕಲ್ ಜೀರಿಗೆ ಪಾಡೋಲಿ, ಎಡ್ಡೆ ರುಚಿ ಬರ್ಪುಂಡು. ಒಂದೇನು ಎಡ್ಡೆ ರೋಸ್ಟ್ ಮನ್ಪೊಡು. ಅವು ಎಡ್ಡೆ ರೋಸ್ಟ್ ಆವೊಡು, ಎಡ್ಡೆ ಕಾಯೋಡು ತುಲೆ. ಒಂದು ಎಡ್ಡೆ ರೋಸ್ಟ್ ಆವೊಡು ತುಲೆ. ಯಾನ್ ತೂ ಕಮ್ಮಿ ದೀದು ಸಿಮ್ಮಡೆ ದೀದು ಎಡ್ಡೆ ರೋಸ್ಟ್ ಮಲ್ತೆ. ಇತ್ತೆ ಒಂದೆನ್ ಬಂದ್ ಮಲ್ಪುಗ. ಬಂದ್ ಮಲ್ತದು ನಮ್ಮ ನೆಕ್ ಒಂಜಿ ಚಮಚದಾತ್ ಸುಕ್ಕ ಪೊಡಿ ಪಾಡೋಡು. ಒಂಜಿ ಚಮಚದಾತ್ ಸುಕ್ಕ ಪೊಡಿ ಬಂದ್ ಮಲ್ತದ ಪಾಡೋಡು. ಸುಕ್ಕ ಪೊಡಿ ಪಾಡ್ದು ಬೆರಕೆ ಮಲ್ತದು ದೀವೋಡು. ಬೊಕ್ಕ ನಮ್ಮ ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗವೋಡು. ಇತ್ತೆ ಅಂಚೆನೆ ದಿಕ್ಕವು ಚಪ್ಪೆ ಆವಡು. ಇತ್ತೆನೆ ನಮ್ಮ ಮಿಕ್ಸಿಗೆ ಪಾಡ್ರೆ ಬಲ್ಲಿ ಬೆರಕೆ ಮಲ್ತದು ದೀದ್ ಬುಡ್ಕವು ಚಪ್ಪೆ ಅವಡಂತೆ ತುಲೆ ಇತ್ತೆ ಎಡ್ಡೆ ಸಿಕ್ಕೆ ಬರೋದು ಒಂಜಿ ನಾಲೈದು ಸಲ ಸಿಕ್ಕೆ ಬರೋ ಬತ್ತುಂಡು ಎಡ್ಡೆ ಬೇಯ್ದುಂಡು ಕೋರಿ ತೋಲಿ. ಇತ್ತೆ ನಮ್ಮ ಮಗಲಿ ಸೂಪ್ ಬೋಡ್ಗೆ ಸೂಪುಗು ಗುಮ್ಮುಲ್ ತಟ್ಟೆ ಪೂರ ರೆಡಿ ದೀತಿರ್ ತುಲೆ ತಟ್ಟೆ ಪೂರ ರೆಡಿ ದೀತಿರ್ ತಗಲಿ ಸೂಪ್ ಗೆತ್ ಕೊರ್ಕ ಆಯ್ಡ್ ಪಕ್ಕ ನಮ್ಮ ಅವು ಮಸಾಲ ಕಡೆದತ್ತೆ ಅವೇನು ಪಾಡೋದು ಸೂಪ್ ತಟ್ಟೆಗೆಲ್ಲ ಉಂಡು ಮೂಲು ಸ್ವಲ್ಪ ಕೆಲವು ವೆರೈಟಿ ಉಲ್ಲೇರು ಒರಿಯಗೆ ಮಾಸಗೆ ಪೀಸ್ ಮಾತ್ರ ಒಂಜೊಂಜಿ ಕೊರ್ಪಿನ್ ಬಕ್ಕೆ ಜಿರಾಗ್ಲು ಬಕ್ ಸುಕ್ಕ ತಿನ್ಪುಜೆರು ಆತ ಚರ್ಮ ತಿನ್ಪುಜೆರು ಊರ್ದ ಕೋರಿ ಪನ್ಪಿನ್ ಮಾತ್ರ ಚರ್ಮ ತಿನ್ಪುಜೆರು. ಇತ್ತೆ ಸೂಪ್ ಪಾಡೋಡ್ಗೆ ತುಲೆ ಒಂದಿಟ್ಟು ದಾಲ ಎಜ್ಜಿ ಖಾಲಿ ಉಪ್ಪು ಮಂಜೋಲು ನೀರುಳ್ಳಿ ಟೊಮೆಟೊ ತುಲೆ ಸೂಪ್ ಗೆತ್ತಿದೆ ತುಲೆ ಐನ್ ತಟ್ಟೆ ಸೂಪ್ ಎಂಕಲೆಗ್ ಮಾಸ ಬೇಯೊಂದುಂಡು. ಇತ್ತೆ ಅಲ್ಪ ಉಂಡ ಒಂದು ಮಸಾಲ ಪಾಡುವೆ ಮಸಾಲ ಪಾಡ್ದ ಅವು ಪುಲಿ ಮುಂಚೆ ಅಂದ್ ಪನ್ಪತೆ ಒಂದು ಮಸಾಲ ಈತ್ ಪಾಡಿಡ ಅವು ಪುಲಿ ಮುಂಚೆ ಆಪುಂಡು ನಂಕ್ ತುಲೆ ತೂ ಕಮ್ಮಿ ದಿವಡು ಮಸಾಲ ತುಲೆ ಎಂಚ ಆತಂತಲೆ ತಾರೆ ಪೂರ ದಾಲ ಪಾಡಂದೆ ಒಂದು ಮಸಾಲ ಅದಕ್ಕೆ ನಮ್ಮ ಕೋರಿದ ಪುಲಿ ಮುಂಚೆ ಅಂದ್ ಮನ್ಪಿ ಈತೆ ಮಲ್ತದ್ದು ಎಡ್ಡೆ ಮಲ್ತು ಕೊದ್ದಿಯದ ಕಲೆಯಡ ಕೋರಿದ ಪುಲಿ ಮುಂಚೆ ಹಾಕು ಮಿಕ್ಸಿ ದೆಕ್ಕಿನ ಬಾಜುನ ಒಂಚೂರು ನೀರು ಪಾಡ್ದು ಬೆಚ್ಚ ನೀರು ಪಾಡ್ನ ಲಾಯ್ಕ್ ಚಪ್ಪೆ ನೀರು ಪಾಡ್ರೆ ಬಲ್ಲಿ ಅದಾಗ ಅವು ಕೋರಿ ಬೇಯ್ ಉಂಡು ಲಾಯ್ಕ್ ಬಾಯ್ಲರ್ ಅಣ್ಣ ಇದ ಮುಟ್ಟ ಆದಾಪುಂಡು ಒಂದು ಊರ್ದ ಕೋರಿ ಐನಿರ್ದವರು ಒಂಚೂರು ಬೇಯರಿ ಒಂತೆ ಪೊರ್ತು ನೀರ್ಲ ಪಾಡ್ಕ ಪಕ್ಕ ನಮಕ ಪೊಡಿ ಪಾಡ್ರೆ ಉಂಡು ತಾರೆ ಪಾಡ್ರೆ ಉಂಡು ಅದಾಗ ಅವು ನೀರು ಪೂರ ಡ್ರೈ ಆಪುಂಡು ನನ್ನ ನೀರು ಪಾಡ್ನು ಬುಡ್ಚಿ ಅಲ್ಲೇ ಮಸಾಲ ಪಾಡ್ದು ಎಡ್ಡೆ ಮಲ್ತು ಬೆರಕೆ ಮಲ್ತದ್ದು ಒಂದು ಕೂಡ ಮಸಾಲ ದೊಟ್ಟು ಕೋರಿ ಬೇಯುಂಡು. ಉಪ್ಪು ನನ್ನ ಮಸಾಲ ಪಾಡಿ ಬಕ್ಕ ನಿಂಗೆ ಉಪ್ಪು ತೂವೊಡು ಏನಕ್ಕೆ ಅವು ಮಸಾಲೆ ಇಡು ಉಪ್ಪು ಇಜ್ಜಿ ಉಪ್ಪು ಬಕ್ಕ ಒಂಜಿ ಸೆಕೆ ಬರಡು ಬಕ್ಕ ತೂಂಡಾಂಡು ಉಪ್ಪು ಕಮ್ಮೆನ ಮಾತ್ರ ಇತ್ತೇನೆ ಬರೋದುಂಡು ಮಸಾಲ ಬಾಡಿ ಆತ ಅಥವಾ ಇದು ಎಡ್ಡೆ ಉಪ್ಪು ಲಕ್ಕೊಂಡು ಮಸಾಲ ಇತ್ತೆ ಬೇರೆ ಕದಾಂಡು ಇತ್ತೆ ನನ್ನ ಗ್ಯಾಸ್ ತೂ ಅಂತ ಒಂಜಿ ಮುಕ್ಕಾಲು ವಾಸಿದ ತೂದಿದ್ದು ಮುಚ್ಚಿದೀಕ ನಮ್ಮ ಸೂಪುದಾರುಲ್ಲಿರುನ ಒಂದು ವೇದನ ಎಂಚಾತನ ಬಾನುಡು ಸೂಪ್ ಜಸ್ಟ್ ಗಟ್ಟಿ ಪತ್ತಲೆ ಎದಾತನೆ ಗಟ್ಟಿ ಪತ್ತಲೆ ತುಲೆ ಒಂದು ಸೂಪ್ ನಮ್ಮ ಒಂದೊಂದು ದುಂಬು ತಿಪ್ಪಿಡು ಬರೋ ಕೊರಂತೇರು ಅಡ್ಡೆ ಆತನು ಬರಲಾಗತನು ನಾನು ಒಂದು ಬೇಯಾಡು ಒಂದು 5 ನಿಮಿಷ ತುಲೆ ಇತ್ತೆ ಮಸಾಲ ಪಾಡ್ದು ಎಡ್ಡೆ ಕೊದ್ದೊಂದುಂಡು ಇತ್ತೆ ನಮ್ಮ ಏನ ಮಲ್ಪೊಡು ಪಂಡೈಕ್ ಚೂರು ಖಾರ ತೂಕ ನಮ್ಮ ಖಾರ ತೂದು ನನ್ನ ಪೊಡಿ ಪಾಡ್ರಪ್ಪು ನಂಗೆ ಸುಕ್ಕ ಹೊಡತೆ ಅವು ಐಕ್ ಖಾರ ತೂದು ಪೊಡಿ ಪಾಡ್ರಪ್ಪುನು ಖಾರ ಉಪ್ಪು ಪುಳಿ ಪೂರ ತುಲೆ ಕಮ್ಮಿ ಇತ್ತನ ಪಾಡೋಡು. ಉಪ್ಪುಂಡು ಖಾರ ಅಂತ ಕಮ್ಮಿ ಉಂಡು ನನ್ನ ನಮಕ್ ಪೊಡಿ ಎತ್ತು ಬೋಡಾತ ಪಾಡೋಡು ನಾನೊಂಜಿ 4 ಚಮಚದಾತು ಪೊಡಿ ಪಾಡುವೆ 4-5 ಚಮಚದಾತು ಪೊಡಿ ಪಾಡಲೆ ಈಗ ಖಾರ ಏತು ಬೋಡ ಆತು ಪಾಡಲೆ ಖಾರ ಜಾಸ್ತಿ ತಿನ್ಪಿನಾಗಲು ಜಾಸ್ತಿ ಪಾಡಲೆ ಪೊಡಿ ಬಕ್ಕ ನಮ್ಮ ತಾರೆ ಪಾಡು ಅದಾಗ ಅವು ಅಡಿಗೆ ಅಡ್ಜಸ್ಟ್ ಹಾಕೊಂಡು ಇಸ ಪೊಡಿ ಪಾರ್ದು ಎಡ್ಡೆ ಮಲ್ತದು ಬೆರಕೆ ಮಲ್ಪೊಡು ತುಲೆ ಕೋರಿ ಬೊಕ ಪೊಡಿ ಎಡ್ಡೆ ಮೋಪೊಡು ತುಲೆ ಪಂಡತೆ ನೀರು ಪೂರ ಆಜುಂಡು ಅಂದು ತುಲೆ ನೀರು ಆಜುಂಬ ಇದನ್ನು ಎಡ್ಡೆ ತಾರೆ ಪಾಡ್ನಾಗಂತೂ ಸುಕ್ಕ ಸುಕ್ಕ ಆಪುಂಡು ತುಲೆ ಪೊಡಿ ಕಮ್ಮಿ ಅಂಡ ನಿಗ್ಲು ಪೊಡಿ ಪಾಡೋಲಿ ಇಂಚ ಮಲ್ತದು ಮುಚ್ಚಿದೀಕ ಒಂದೊಂತೆ ಎಡ್ಡೆ ಆ ಪೊಡಿ ಪೂರ ಕೋರಿ ಇಂಚ ಒಯ್ಪಾಡು ಮುಚ್ಚಿದೀಕ ತುಲೆ ಪೊಡಿ ಪಾರ್ದು ಕೋರಿ ಎಡ್ಡೆ ಒಂದು ಅವು ಪೊಡಿ ಪೂರ ಒಯ್ತೊಂದುಂಡು ಇತ್ತೆ ಅದ ಮುಟ್ಟ ನಮ್ಮ ಲಾಸ್ಟ್ ಸ್ಟೆಪ್ ಒಂದು ಅಕೇರಿದ ಸ್ಟೆಪ್ ನಮ್ಮ ಎಕ್ಕಡೆ ತಾರೈನ್ ತಾರೈ ಬೊಕ ಬೆಳ್ಳುಳ್ಳಿ ಬೊಕ ಬೇಸೊಪ್ಪು ಮಂಜುಲ್ದ ಪೊಡಿ ಪಾರ್ದು ಎಡ್ಡೆ ಪೊತ್ತು ದೀತಾವು ಚಪ್ಪೆ ಆತಂಡು ಇತ್ತೆ ಒಂದೇನು ಒಂಜಿ ಮಿಕ್ಸಿ ಪಾರ್ದು ಒಂಜಿ ರೌಂಡ್ ತಿರ್ಗಂಡೆ ಅವು ಒಂಜಿ ರೌಂಡ್ ತಿರ್ಗದು ನಮ್ಮ ಲಾಸ್ಟ್ ಕೈಕ್ ಪಾಡೋಡು ಅದ ನಮಕ್ ಸುಕ್ಕ ರೆಡಿ ಆಪುಂಡು ಇತ್ತೆ ಅಕೇರಿದ ಸ್ಟೆಪ್ ಒಂಜಿ ರೌಂಡ್ ತಿರ್ಗಂಡೆ ಅವು ನಮ್ಮ. ಪಲ್ಸ್ ಮಲ್ತನಲ್ಲ ಯಾವ್ದುಲೆ ತಲೆ ಆತನ್ ಒಂಜಿ ರೌಂಡ್ ತಿರ್ಗಾಣೆ ಯಾವ್ತಲೆ ಆತಣ್ಣಮ್ಮ ನನ್ನ ಸೆಂಚನೆ ದೀಕ ಅಲ್ಲು ಅವು ಎಡ್ಡೆ ಕೊದ್ಯೋಡು ಪೊಡಿ ಪಾಡ್ದ ಇವಾಗ ಎಡ್ಡೆ ಕೊದ್ಯೋಡು ಅವು ಆಯ್ಬಕ್ಕ ನಮ್ಮ ಒಂದೇನು ಮೇಲ್ಡು ಬಿರ್ಕೆರೆ ಉಂಡು ತಲೆ ಇತ್ತೆ ಕೋರಿ ಪುಲಿ ಮುಂಚೆ ಆತಂಡು ನಮ್ಮನೇಕ ತಾರೆ ಪೂರ ಪಾಡಿಡವು ಸುಕ್ಕ ಆಪುಂಡು ತುಲಿ ಲಾಯ್ಕ್ ಕೊದ್ಯೋನು ನಾನು ಸಿಮ್ ಹಿಡ್ದಿತ್ತೆ. ಅದೇ ಕಲರ್ ತುಲಿಗೆ ಎಂಚ ಆತಂಡು. ಆ ಈತನೆ ಜಾಯರಡನಿಗೆಲ್ಲವು ಕೋರಿ ಪುರಿ ಮುಂಚೆ ಆಪುಂಡು. ಮತ್ತೆ ಎಕ್ಕಡೆ ಸೂಪು ಸುಮಾರು ಜನ ರುಚಿ ತುಯ್ಯರು ನಮ್ಮ ಅಮ್ಮ ಬಕ ಶ್ಲೋಕು ವೇದ್ ಪೂರಗ್ಲು. ಇತ್ತೆ ಪುಲಿ ಮುಂಚಿದ ರುಚಿ ತುಯ್ಯರಿಗೆ ಒಂಜನ ಒಲ್ಲೇರು ಅರೆಗೆ ತಾರೆ ಪಾಡೋಡು ತುಂಬ ಒಂಜಿ ಚೂರು ತಿನ್ನೋಡು ಅವು ರುಚಿ they office ಬೈತನ್ ಗೊತ್ತಿಜ್ಜಿ ಪಾಡುವೆ ಪೂರ. ತಿಪ್ಪಿ ಮಲ್ಲ ತಿಪ್ಪಿ. ತಿಪ್ಪಿ ವಸ ಇದೆ ರಾರು ಆಯ್ತಾ ಗಸಿ. ಯಾವ. ಯಾವೇ ರುಚಿ ತೂದು ಪನ್ನೆ ಎಂಚಾತ ನಾನು ಉಪ್ಪು ತುಲಿ ಉಪ್ಪುಲ ಖಾರಲ್ಲ ತುಲಿ ಖಾರ ಕಮ್ಮಿ ಆಡ ಪಾಡೋಡು ನಮ್ಮ ಬೆಚ್ಚುಂಡು ಬೆಚ್ಚುಂಡು ಚಪ್ಪೆ ಅವಳು ಹಾ ಬೆಚ್ಚನೆ ವಾ. ಎಡೆ ಉಪ್ಪು. ಉಪ್ಪು ಪೂರ. ಖಾರ ಎಲ್ಲ ಸರಿ ಉಂಡೆ ನನ್ನ ತಾರೆ ಪಾಡೋಣ ಯಾವತ್ತೆ ಖಾರ ಖಾರ ಒಂಚೂರು ಕಮ್ಮಿ ಇತ್ತು ನಿಗ್ಲು ಪಾಡೋನೆ ಬಕ ನಮ್ಮ ತಾರೆ ಪಾಡ್ ನಾವು ಚಪ್ಪೆ ಬರುಡು ಐಕ್ ಇತ್ತೆ ನಮ್ಮ ಪಾಡ್ಗ ತೆಂಚಂಡ. ತಾರೆ ಪಾಡ. ತಾರೆ ಪಾಡ್ಗ ತಾರೆ ಪಾಡ್ದು ಒಂಚೂರು ಎಡ್ಡೆ ಒಯ್ಪೊಡವು. ನಮ್ಮ ಸುಕ್ಕ ತಯಾರಾತಂಡು ತಲೆ ಒಂಜಿ ರಡ್ಡು ಮಿನಿಟ್ ಅವು ಒಂದು ಮಲ್ತನಾಂಡು ತಾರೆ ಪಾಡ್ದ ರಡ್ಡು ನಿಮಿಷ ಕೋರಿ ಬೇಯೋಡು ಮಿಕ್ಸ್ ಮಲ್ಪುಗ. ಅರೆ ಜಾಸ್ತಿ ಬೋಡ ಏನಾಗ್ಲಿ ಜಾಸ್ತಿ ಪಾಡೊಲಿ ತಾರೆ ನಿಗುಲು ಸುಕ್ಕ ನಾಟಿ ಕೋಳಿ ಸುಕ್ಕ ಹುರ್ದ ಕೋಳಿ ಸುಕ್ಕ ತಲೆ ಇತ್ತೆ ನಾನು ಮುಚ್ಚಿದೀಕ ಸಿಮ್ಮುಡೆ ದೀಕ ಅವು ಸಿಮ್ಮುಡೆ ಎಡ್ಡೆ ಬೇಯೋಡವೆ ಅವು ನಮ್ಮ ಲಾಸ್ಟ್ಗೆ ತಾರೆ ಪಡುತ್ತೆ ಒಂತೆ ಬೇಯೋಡು ಸಿಮ್ಮುಡೆ ದೀಕ ತಲೆ ಇತ್ತೆ ತಾರೆ ಪಾರ್ದು ಒಂಜಿ ಮೂಜಿ ನಿಮಿಷ ಆತನು ಸುಕ್ಕ ತುಲೆ ಎಂಚ ಆತನು ಬಂದು ಆ ಒಂದು ಬಾಜನ ಎಡ್ಡೆ ಉಂಡು ಅಡಿಪುರ ದಾಲ ಪತ್ತುಜಿ ಅಂಚ ದಾಲ ತೊಂದರೆ ಇಜ್ಜಿ ಎಡ್ಡೆ ಸುಕ್ಕ ಸುಕ್ಕ ಆತನು ಪೊಡಿ ಪೊಡಿ ಆತಂಡು. ಇತ್ತೆ ಒಂದೇಕ್ ಕೊತ್ತಂಬರಿ ಸೊಪ್ಪಾರ್ದು ಗಾರ್ನಿಷ್ ಮಲ್ಪುಗ ಕೊತ್ತಂಬರಿ ಸೊಪ್ಪಾರ್ದು ಒಂತೆ ಹೊರ್ತು ಅವು ಒಯ್ಪಾಡು ಕೊತ್ತಂಬರಿ ಸೊಪ್ಪು ಒಯ್ಪಾಡು ತುಲೆ ಕೊತ್ತಂಬರಿ ಸೊಪ್ಪು ಅರ್ದಿತ್ತೆ ಅಂಚಿಡು ನಮ್ಮ ಕಬಾಬ್ ಮಸಾಲ ತಾಗದಿತ್ತತೆ ಅಂದೆ ಎಡ್ಡೆ ಒಯ್ದುಂಡು ಒಂಜಿ ಒಂಜಾರೆ ಗಂಟೆ ಒಯ್ದುಂಡು ಮಸಾಲ ಇತ್ತೆ ಈ ಮೇಟ್ ನಮ್ಮ ಒಂಜಿ ಕರ್ಬದ ಇಜ್ನೇನಲ್ಲ ಒಂಜಿ ಬಣಲೆಗೆ ತೊನ್ನೆ ಬಣಲೆ ಬೆಚ್ಚ ಕೈಗೆ ಎಣ್ಣೆ ಪಾಡುಡು ಬಣಲೆ ಬೆಚ್ಚ ಅವಡು ಬೆಚ್ಚ ನಮ್ಮ ಎಣ್ಣೆ ಪಾಡುಡು ಇಂಕ ತಾರದೇನೆ ಎಣ್ಣೆ ಪಾಡುವ ತುಲೆ ನಮ್ಮ ಕೋರಿ ಸುಕ್ಕ ತಯಾರಾತಂಡು ತುಲೆ ತೋಜ ಒಂದು ಅಂತೆ ಒಯ್ಪಾಡು ಅಂಚಿನ ಕಬಾಬ್ ಅವನ ಮುಟ್ಟ ಒಂದು ನಮ್ಮ ಕೋರಿ ಸುಕ್ಕ ಎಡ್ಡೆ ಒಯ್ಪುಂಡು ನಮ್ಮ ಬಂದ್ ಮಲ್ತಿಕ ಗ್ಯಾಸ್ ಬಂದ್ ಮಲ್ತೆ ಮತ್ತೆ ಮುಚ್ಚಿದ್ದು ದೀಕ ಅವಂತೆ ಒಯ್ಪಾಡು ಲಾಯ್ಕ್ ಅದ ಮುಟ್ಟ ನಮಕ್ ಮೂಲು ದೀತಿನ ಬಣಲೆಲ್ಲ ಬೆಚ್ಚಾಂಡು ಇತ್ತೆ ಎಣ್ಣೆ ಪಾಡೋಡು ಐಕ್ ಎಣ್ಣೆ ಮಾಡಲಿ ಕಬಾಬ್ ಸ್ಪೆಷಲಿಸ್ಟ್ ಬತ್ತೀರ್ ತುಲೆ ಇತ್ತೆ ಬೆಚ್ಚಾಯಿ ಕೂಡಲೇ ನಮ್ಮ ಐಕ್ ಎಣ್ಣೆ ಪಾಡೋಡು ಎಣ್ಣೆ ಎಣ್ಣೆ ಎಡ್ಡೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾವಂದೆ ನಮ್ಮ ಒಂದು ಪಾಡ್ರಿಗೆ ಇಜ್ಜಿ ಎಣ್ಣೆ ಬೆಚ್ಚಾವಡು ಮಸ್ತ್ 20 ಉಂಡು. ಅಂತ್ ತುಲೆ ಇತ್ತೆ ಎಣ್ಣೆ ಬೆಚ್ಚ ಆತಂಡು ಎಡ್ಡೆ ಬೆರಕೆ ಅನ್ಪುಡವು ಪಂಡ ಅವು ನಮಗೆ ಗೆತ್ತಿತ್ತತೆ ಒಂಜರೆ ಗಂಟೆ ಅವು ನಮ್ಮ ಮಸಾಲ ತಾಗದು ಗೆತ್ತಿತ್ತವು ಎಡ್ಡೆ ಒಯ್ಪೋಡು ಬಂದು ಅದ ಮುಟ್ಟ ನಮ್ಮ ಸುಕ್ಕಲ ರೆಡಿ ಆಣತೆ ಎಡ್ಡೆ ಬೆರಕೆ ಮಲ್ತದು ಮತ್ತೆ ಒಂಜೊಂಜೆ ಪೀಸನ್ನು ಪಾಡೋಡು ಇಂಚ ಒಂಜೊಂಜೆ ಪೀಸ್ ಪಾಡೋಡು ಪಾಡಿ ಕೂಡಲೇ ನಮ್ಮ ಕೈಲಿ ಪೂರ ಪಾಡ್ರೆ ಬಲ್ಲಿದ ಅಲ್ಲ. ಒಂದು ಬುಡೋಡು. ಹ್ಞೂ ಯಾವ ಒರಕ್ಕೆ ಯಾವ ಅವು ಎಡ್ಡೆ ಫ್ರೈ ಆವಡು ಇತ್ತೇನೆ ನಮ್ಮ ಕೈಲಿ ಪಾಡ್ರೆ ಬಲ್ಲಿ ಅವಂತೆ ಒಂಜಿ ಒಂಜಿ ನಿಮಿಷ ಆತೆ ಒಂಜಿ ಒಂಜಿ ನಿಮಿಷ ಅಂಚೆನೆ ಉಪ್ಪಾಡು ಚೂರು ಬೇಸೊಪ್ಪಾಡು ಎಡ್ಡೆ ಫ್ಲೇವರ್ ಬರ್ತದೆ. ತುಲೆ ಇತ್ತೆ ಲಾಯ್ಕ್ ಅವು ಕೋರಿ ಪೂರ ಎಣ್ಣೆ ಮುರ್ಕುದು. ನಂಚಾದ ಎಂಕುಲು ಒಂಜಿ 2 ನಿಮಿಷ ದಾಲ ಮುಟ್ರೆ ಪೋತುಜಾ. ತುಲೆ, ಎಡಬಕ್ಕ ಬೋಡಂಡ ಕುಡೊಂಜಿ ಮರ್ಗಿಲ್ ತಿರ್ಗವಳಿ, ಅಂಚಿಂಚಿ ಅಂಚಿಂಚಿ ತಿರ್ಗವಳಿ. ತೂ ಫುಲ್ಲೇ ದಿಲೆ ನಿಗುಲ ಎಂಕ ನಾವು ಪಂಡ ತೂ ಸಿಮ್ಮುಡು ಒಂದು ಕಿഞ്ഞ ಕಿഞ്ഞ ನೆಟ್ಟಾಂಡ ಸರಿ ಆಪುಂಡು. ಮೆಲ್ಲ ದೀಪ ಒಂದು ಫುಲ್ ದೀತ ಎಂಕಲು. ನನ್ನ ಬೇಡ. 5 ನಿಮಿಷ ಬೇಕು. 5 ನಿಮಿಷ ಆಪುಂಡು ಅವು. ಎಣ್ಣೆ ಬೆಚ್ಚ ಎತ್ತನ ಮಾತ್ರ ಇಜ್ಜಿಡ ಇಜ್ಜಿ. ತುಲೆ, ಇತ್ತೆ ನಮ್ಮ ಕಬಾಬ್ ರೆಡಿ ಆತ. ನೈಟ್ ಕಿഞ്ഞ ತೂವತೆ ಐಗೆ ಎಂಕಲ್ ಇಂಚಿದಿಯಾ. ಸರಿಯಾದ. ಆತಂಡು ಬಂದ್ ಮಂತ ಗ್ಯಾಸ್. ಬಂದು ಅಂತೆ. ಗೆಪ್ಪುಗ ನನಲ ಎಣ್ಣೆ ಇಡುಂದ ಒಂದುಂಡು. ಬಂದ್ ಮಲ್ತಿ ಬಕ್ಕಲ ಅಲ್ಲೇ ಮೆಲ್ಲ. ತುಲೆ, ಈತ ಕಾಯೋಡು ಮಸ್ತುಲ ಕಾಯರೆ ಬಲ್ಲಿ. ಈತ ಕಾಯೋಡು ಈತ ಗೆಪ್ಪುಗ. ತುಲೆ, ನಮ್ಮ ಕಬಾಬ್ ರೆಡಿ. ಕಬಾಬ್ ರೆಡಿ. ಹೋಮ್ ಮೇಡ್ ಮಸಾಲ ಇಲ್ಲದನಿ ಮಸಾಲ. ಇಲ್ಲಡೆ ಮಲ್ದೀನಿ ಮಿಕ್ಸಿರ್. ಈಗೆಲ್ಲ ಟ್ರೈ ಮಲ್ಪ್ಲೆ ಎಂಚಾಂಡ ಪನ್ನೆ. ಕಬಾಬ್ ಟೇಸ್ಟ್ ನಾನು ಟೇಸ್ಟ್ ಮಾಡಿ. ಸುಕ್ಕ ಅಂತ ಚಪ್ಪೆವಾಡ. ತುಲೆ, ನಮ್ಮ ಚಿಕನ್ ಕಬಾಬ್ ರೆಡಿ ಆತಂಡು. ಅಂಚೆನೆ ಸುಕ್ಕಲ ಎಕ್ಕಡ ಒಂಜಿ 10 ನಿಮಿಷ ಎಡ್ಡೆ ಒಯ್ದುಂಡವು. ಇತ್ತೆ ಒಂದೇನು ನಮ್ಮ ತುಲೆ, ನಮ್ಮ ಬೆಚ್ಚ ಬೆಚ್ಚ ಸುಕ್ಕ. ತುಲೆ, ಆ ಎಡ್ಡೆ ರುಚಿ ಆತಂಡು. ತುಲೆ, ಇತ್ತೆ ರುಚಿ ತೂಯರೆ ಗುಲ್ಲೇರು ಮೂಲು ಅಮ್ಮ ಪುರು ಬೈದೇರು. ಪನೋಡು ಎಂಚಾತು ನಂದು ಯಾಪಲ ಅಮ್ಮ ಮಲ್ತು ಕೊರ್ಪಿನಿ, ನೀ ಯಾನ್ ಮಲ್ದಿನಿ. ಉಂಟ್ಲಿ ಉಂಟ್ಲಿ, ಅಷ್ಟು ದೊಡ್ಡದು ವಾಡ ಬೆಚ್ಚೋಂಡು ಮಸ್ತ್. ತುಲೆ, ಸುರುಕಿತ್ತೆ ಅಮ್ಮ ಟೇಸ್ಟ್ ತುಪ್ಪೇರು. ತುಲೆ, ಅರೆಗ್ ನಾಲಿದ ಪೀಸಿಕುದು ಬೆಚ್ಚುಂಡು. ಉಪ್ಪು ಪೂರ ಎಂಚ ಉಂಟುಲೆ? ಖಾರ ಉಪ್ಪು ಎಂಚಾತ ನಾನು ಲಾಯ್ಕೊಂಡದೆ. ಸುಕ್ಕದ ಪೊಡಿ ಎಡ್ಡೆ ಉಂಡು. ನಮಿಶ್ ಚಿಕನ್ ಸುಕ್ಕ ಪೌಡರ್ ಎಡ್ಡೆ ಉಂಡು. ಮತ್ತೆ ವೇದ್ ಅಂದೆ ಬೆಚ್ಚುಂಡು. ತಿನ್ನಿ ಪಾಪ. ಯಾಂತದೆ. ತುಯಾರೆ ಕುಡೋರು ತುಲಿ ಎಡತನ ಯಾನ್ ತುಪ್ಪೆ ತುಕ ಎಡತಲಿ. ಸೂಪರ್ ಸೂಪರ್. ಎಡತನು ನಿಜಿರಲ್ಲ ಅವು ಕಮ್ಮೆನ ಎಡ್ಡೆತ್ತನು ತುಕ. ಊರ್ದಕ್ಕೂ ಎಡ್ಡೆ ಬೇಯ್ದುನು ಅದೇ. ಬೇರೆಲ್ಲ ಬೇಯ್ದು. ಎಡ್ಡೆ ಬೇಕು. ಲಿಂಬೆ ಪೂರ ಪಾಡ್ದತೆ ಬೊಕ ಕೊಜ್ಜಪುರ ದಾಲ ಪಾಡ್ದಿಜ. ಲಿಂಬೆ ಬೊಕ ನೆಯ್ಯಿ ಪಾಡ್ದಿನ ಆತೆ. ಫಂಕ್ಷನ್ ತಿನ್ಲಕ್ಕ ಒಂದು. ಫಂಕ್ಷನ್ ಅಂದ್ರೆ ಎಡ್ಡೆ ಆತು. ಎಡ್ಡೆ. ವೇದ ಟಾಪ್, ವೇದ ಟಾಪ್ అని ಇವಾಗ ಮುಗಿಂಡವು. ಹಾಂ, ಅದೇ ಎಡ್ಡೆ ಎಲು ಬಿಡು ತುಲೆ. ಎಡ್ಡೆ ಬೇಯ್ದು ಎಡ್ಡೆ ಆತು. ನಮ್ಮ ನಮೀಶ್ ಚಿಕನ್ ಸುಕ್ಕ ಪೌಡರ್ ಬಾರಿ ಲಾಯ್ಕ್ ಆತು. ರುಚಿ ಎಡ್ಡೆ ಉಂಡು. ಇತ್ತೆ ಕಬಾಬ್ ತುಲಿ. ಒಂದು ಹೋಮ್ ಮೇಡ್ ಮಸಾಲೆ ಎಂಕನ್ನ. ಕಬಾಬ್ ಎಂಚಾತು ತುಕೊಂದ ಪನೋಡು ಎಂಚಾತು. ನಾನು ಕಬಾಬ್ ಎಕ್ಸ್ಪರ್ಟ್ ವೇದಿ. ಎಡಾತನ ಉಪ್ಪು ಪೂರ? ಸರಿ ಉಂಡೆ. ಉಪ್ಪು ಸರಿ ಉಂಡೆ. ಬೆಚ್ಚಿತ್ತುಂಡು. ಉಪ್ಪುಂಡೆ. ಎಡ್ಡೆ ಉಂಡ. ಇದು ಮೇಲೆ ಖಾರ ಪೂರ ಉಂಡೆ ತೂಕ. ಉಪ್ಪು ಪೂರ ಬಸ್. ಎಡ್ಡೆ ಆತು. ಅಡ್ಡೆ ಆತನ ಪಕ್ಕದಲ್ಲಿ ಮಸಾಲ ಚೂರ್ಲ ಬಿಡ್ತುಜಿ. ಆನ್ ದಾಲ ಬಾರ್ದುಜಿ. ಕಾರ್ನ್ ಫ್ಲೋರ್ ಅವಡು, ಅಕ್ಕಿ ಹಿಟ್ಟು ಅವಡು ದಾಲ ಬಾರ್ದುಜಿ. ಮಸಾಲ ಚೂರೆ ಚೂರು ಬಿಡ್ತುಜಿ. ಅವನು ಅರ್ಧ ಮುಕ್ಕಾಲು ಗಂಟೆ ಅಣ್ಣಲ್ಲ ಒಯ್ಪೋಡು. ಅಡ್ಡೆ ಆತು. ತಿನ್ನು. ತೂಲಗೆ ಅಮ್ಮ ಬೇಯ್ದನತೆ. ತುಲಿ, ಮಸಾಲೆ ಎಡ್ಡೆ ಬಿಡೋದು ತುಲಿ ನೇ. ನಾನು ಸ್ಲೋ ಬಾಯಿ ನೀರು ಬರೋದು ಸ್ಲೋ. ಚೋಕು ವಿಡಿಯೋ ಅಂತಂದಲ್ಲೇ ಬಾರ್ಲಾಗ ಅದು ಮುಂದೆ ಪಪ್ಪ. ಉಪ್ಪು ಪೂರ. ಕಬಾಬ್ ಉಪ್ಪು ಖಾರ ಪೂರ ಹೋಯ್ತು ನೆಡ್ಡೆ. ಈಗ ಬೋಡಣ್ಣ ನಿಕ್ಕು ಲಿಂಬೆ ಪುಂಟು ತಿನ್ನೋಲಿ. ಅಂಕ ಇಷ್ಟ ಆಬುಜವು. ಟೇಸ್ಟ್ ಹೋಗ್ಬಿಡು. ಅಂದ್ ಕೆಲವರಿಗೆ ಇಷ್ಟ ಉಪ್ಪುಂಡು ಲಿಂಬೆ ಪುಂಟು ತಿನ್ಪೆ ಅಂತ. ಲಿಂಬೆ ಪುಂಟು ತಿನ್ನೋಲಿ. ಎಸ್, ತುಯಾರಿತೆ ಚಿಕನ್ ಸುಕ್ಕ ಅಂಚೆನೆ ಚಿಕನ್ ಕಬಾಬ್ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ್ ತುಯಾರು. ಚಿಕನ್ ಸುಕ್ಕದ ಪೊಡಿ ರೆಡಿ ಇತ್ತುಂಡ ಅವೇನು ಉಪಯೋಗ ಮಲ್ತದು ಚಿಕನ್ ಸುಕ್ಕ ಪಂಡ ಊರ್ದ ಕೋರಿ ಸುಕ್ಕ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ್ ತುಯಾರು. ಈ ರೆಸಿಪಿ ನಿಕಲಿಗೆ ಇಷ್ಟ ಆತನಂದೇನೋದಿಲ್ಲ. ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ. ಅಂಚೆನೆ ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟಿಗೂ ಶೇರ್ ಮಲ್ಪ್ಲೆ. ನಿಕನ ಫ್ಯಾಮಿಲಿ ದಕಲೆಗ್ಲ ಇಂಚೆನೆ ಕಬಾಬ್ ಬೊಕ್ಕ ಸುಕ್ಕ ಮಲ್ತು ಕೊರ್ಲೆ. ಆಡ್ಬಕ್ಕ ಒಂಜಾತ್ ಎಡೆಡ್ಡೆ ರೆಸಿಪಿ ತೊಟ್ಟಿಗು ಯಾನ ನಿಕ್ಲೆನ ದುಂಬತ್ತ ಬರ್ಪ. ಅದ ಮುಟ್ಟೆಯನ್ನ ಚಾನಲ್ ತುಡರ್ದ ಬೊಲ್ಪುಂತು ಒಂದು play. This is Priyanka Santosh signing off. ಮಾತೆರೆಗ್ಲ bye bye.